ಗಡ್ ಮಾಡ್ಕೋಣ ಅವು ಇತ್ತ ಟಾರ್ಚ್ ಡೇ ಓ ಆ ಪ್ಯಾಂಟ್ ಓ ಅಂಗಿ ಎಲ್ಲಾರ್ದು ಆಗ್ತಿದ್ದಿ ನಾನು ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರು ಮಾತೆಲ್ಲ ಸೌಖ್ಯನೇ, ನಾನಂತೂ ಮಸ್ತ್ ಸೌಖ್ಯ ಅಲ್ಲ. ಇನಿ ಎಂಕಲು ಪಿಲ್ಚಂಡಿ ದೈವಸ್ಥಾನ ಉಂಡು ಅಯ್ಯಪ್ಪನಗರದಲ್ಪ ಕಾರ್ಲ ಮುಟ್ಟ ಹಾಪುಂಡು. ಸೊ ಅಡೆಗೆ ಪಿದಾಡ್ನಿ. ಸೊ ಎಂಕಲ್ನ ಪೂರ ಪಿದಾರ್ದ ಹತ್ತನಿತ್ತು ಮಾವಿನಾನೆ ಪಿದಾರ್ದ ಹತ್ತಿಜಿ ತುಳ್ಳಾರೊಂದು ಲೇರು ಅವ್ಳು ರಿಕ್ಷಾಲ ಸಮೇತ ಒಯ್ದನ್ನು ಆಲ್ರೆಡಿ. ಅನ್ನ ಟೈಮಿಂಗ್ಸ್ ಅತ್ತ ಮಾಮಿ 8:15 8:15 ಒಯ್ದೆ ಕೂಡ ಫೋನ್ ಬರ ಬಂದೆತ್ತ ಮಾಮಿ ನನಗೆ ಗಮ್ಮತ್ತು ಎಂಕಲ್ ನಿಧಾನ ಊರುಡು ತುಂಬಿ ಪಿದಾರ್ದ ನಾವು ಪಿದಾರ್ದು ಮನಸ್ಸು ಅಂತದ್ದು ಲಾಂಡ್ ಆತ ಬೊಕ್ಕ ಸಿಂಪಲ್ ಆದ್ರೆ ರೆಡಿ ಆಯ್ತು ಪೋದು ಪಟ್ಟ ಬರುಡು ಎಲ್ಲ ಬೊಕ್ಕ ಬೇಲೆ ಉಂಡತ್ತ ಅಂಚದು. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಗಾಯಿ. ಅಲ್ಲಿದ್ದ ಬರ್ಪೇಳಿ ಹಾರ್ನ ಲೇಟ್ ಅನ್ನೊಂದು ಕುಟ ಅಲ್ಪ ಅಂಚಿವರ ಕುಂಚಿವರ ಪಟ್ಟು ಬಿದ್ದಾಡಿ ಐಟ್ಟು ಕೂಡ ಮಂಡಿ ಮೀನು ಮೀತನ ಮಂಡಿ ಮೀನು ಕೋಳಿ ಮೀತದ ಹತ್ತು ಮೀತೇನೊಂದು ರಬ್ಬರ್ ಬಂಡಿತ್ತಕ ಕುಡೆ ಮೂರು ಮತ್ತೆ ರಬ್ಬರ್ ಬ್ಯಾಂಡ್ ಹತ್ತೊಂದು ಕ್ಲಿಪ್ ಪಾಡ್ಲೆ ಅಲ್ಲ ಮೂಲ ಕ್ಲಿಪ್ ಬೇಗಲೆ ಅವು ಇತ್ತ ಟಾರ್ಚ್ ಡೇ ಓ ಆ ಪ್ಯಾಂಟ್ ಓ ಅಂಗಿ ಪಕ್ಕ ಬಿದ್ದ ನಿಂಚ 5 ನಿಮಿಷದ ಲೈಟ್ ಬಸನಿ ಮೇನ್ ಕಾಸು ಮೇನ್ ಕಾಸು ಬತ್ತನಿ ಕಾಸು ಬತ್ತನಿ ಮೇನ್ ಕಾಸು ಒಂಚೂರು ಪೌಡರ್ ಮಾಡೋನಿ ಅಲ್ಲಿ ನನ್ನ ಮನ ನಾಡೋನಲ್ಲ ಏನಾಗಿತ್ತನು ಅವಿ ಪೂರಾಗಿಲ್ಲ ಚಾರ್ಜ್ ಇತ್ತೆ ಪಟ ಬೇಗ ಆಯ್ನ ಪಿದಾರ್ನಿ ಹತ್ತು ಚಾರ್ಜ್ ಕಮ್ಮಿ ಆಪುಂಡು ಅವು ಬಾಬು ಬಪ್ಪೆತ್ತೆ ಟಾಟಾ ಬಾಬು ಟಾಟಾ ಬಾಬು ಟಾಟಾ ಬಾಯ್. ಫೈನಲಿ ಪಿದಾಡಿಯರು ಎಲ್ಲಾರ್ದು ಆಗ್ತಿದ್ದಿ ನಾನು ಹೋಯ್ ತಡಂದು ನಿಗೆಲ್ಲ ಬರ್ಪಾರೆ ಸೋನು ಅಂದ ಚಿಲ್ಲರೆ 1 ರೂಪಾಯಿ ಕೊರ್ಲು ದೈವಸ್ಥಾನ ಬತ್ತದು ಕುಕ್ಕುಂದೂರ್ದಲ್ಪ ಕಾರ್ಲದ ಮುಟ್ಟ ಸಮೀಪಡ್ ಇಪ್ಪು ನಂಚಿತ್ನ ಒಂಜಿ ದೇವಸ್ಥಾನ ಪಿಲ್ಚಂಡಿ ದೈವಸ್ಥಾನ ಪಂದ್ ಸೊ ಮಸ್ತ್ ಕಾರಣಿಕದ ದೈವಸ್ಥಾನ ಏತ್ ಜನ ಕೋಲಗ್ ತೂವರ ಬೈದೇರ್ ಪಂದ್ ನಿಗಲೇ ತೂವೊಲಿ ಐಟಿ ಗೊತ್ತಾಪುಂಡು ಏತ್ ಕಾರಣಿಕ ಉಂಡು ಈ ಕ್ಷೇತ್ರ ಪಂದ್ ಮಸ್ತ್ ಖುಷಿಯಾಣ ಎಂಕಂತೂ ಪೋಯಿನ ದುಂಬಗ್ ನನ್ನ ದೇವಸ್ಥಾನದ ಕೋಲನ್ ಮಾತ ಮಸ್ತ್ ಎಂಜಾಯ್ ಮಲ್ಪಲೆ ಏನು ಫುಲ್ ವೀಡಿಯೋ ಪಾಡ್ದೆ.
ಎತ್ತಿ ಅಂಗಡಿ ಹೋಗಿಲ್ಲ ಓಪನ್ ಇರ್ತದ ನನಗೆ ಎತ್ತಿ ಕೊಡಿ ಓಲುಂಡು ಅಂಗಡಿ ಓಪನ್ ಒಳ್ಳೆ ಪೂರ ಬಂದ್ ಗೊತ್ತಿದ್ದ ನಾಟಕದನ್ನಿದ್ರೆ ನೆಂಜ ಇಂಜಿಂಜ ಒಂಜಿ ಕಚಕ್ಕು ಚಕ್ಕುಳಿಸ್ಕೊಂಡೆಯವು ಕಳ್ಕೊಂಡು ಗಡ್ಬಡಿಯನ್ನ ಆಯ್ಜಿ ಹೇಳಿ ಜೇದಿಲ್ಲ ನಾಟಕ ಒಂದು ಒಂಜಿ ಗಡ್ಬಡಿಯನ್ನ ಬನ್ನಿ ಸರ್ತುಗಳು ಅವಂಚುರಿಂಕ ಏನಮ್ಮ ವರ್ಷಕ್ಕತ್ತುಂಡು ಏನು ಬಾಬು ಚೋಳಿ ಕೊಡು ಬಿಡು ಬಾಬು ಹೇಳ್ತಿಲ್ಲ ಕಾಲ್ ಚಿಲೆ ಕಾಲ್ ಹೇಳ್ತಿಲ್ಲ ಇಡವರೆಗೆ ಬರ್ತಗ ಎತ್ ಬರ್ತಾವ ಅಪ್ಪನ 7:50 ಬಸ್ ಉಂಟು ಕರೆಕ್ಟ್ ಆಪನ್ ಟೈಮ್ ಬಸ್ ಆ ಬೈಕ್ ಇಡು 7:50ಗೆ ಹಾ పోలి నలప మూజన పాండ ఆపుడు పోపుడు నీకు బల్లే బయలురుగు మసీద్ దౌల్దిల ಗಾಡಿ ಬೊಚ್ಚೆ ಮಸೀದ್ ದೌಲ್ದಿಲ್ಲ ಮಸೀದ್ ದೌಲ್ದಿಂದ ತಿರ್ತೇನೆ ಬಯ್ಯ ಒಟ್ಟಿಗೆ ಬಿಡ್ಬಿಡತ್ತ ಮಸೀದ್ ದೌಲ್ದಿಲ್ಲ ಮೂಲ ನೆರಳೈತೆ ಸೈಡ್ ನೆಕ್ದಿಲ್ಲ ಮರತ್ತಲ್ಪ ಬೇಗ ಬಲೆ ಮಾತ್ರ ಪಿದ ಬಲೆ ಅಂಚ ನನ್ನ ಪೋಯ್ ಬೇಕತ್ತಲ್ಲ ಬಾಯ್ ಬಾಯ್ ಇನಿಜ್ಜ ಸ್ಟಾರ್ಟಿಂಗ್ ಅದ ಉಳ್ಳಾಡುಂಡತಾ ಇಜ್ಜಿಂದ ಓಕೆ ಮಾತಾ ಮುಂಜಾನಾ